ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನೆಲ್ ಶೆಟ್ಟೀಸ್ ಥಿಂಕ್ ಪೀಸ್. ಹೊಸದಿನ ತೊಟ್ಟಗು ಕುಡಂಚಿ ಹೊಸತ್ ವ್ಲಾಗ್ ರೆಡಿ ಉಂಡು. ಸೊ ಇನ್ನು ನಿಕ್ಲೆಗೆ ಯಾನ್ ಪಂತಿನಲ್ಕ ಶನಿವಾರ ಇಂಕೊಲಿನಿ ವಾಟರ್ ಪಾರ್ಕ್ ಪೋಂದುಲ್ಲ ಇತ್ತೆ 9 ಗಂಟೆ ಆಂಡ್ ಪೂರ ರೆಡಿ ಆಂದುಲ್ಲೇರಿ. ಯಾನ್ ರೆಡಿ ಆದ ಮೂಲ ಕುಲ್ದೆ ಒಂಜಿ ಕಪ್ ಚಾ ಪರಿಯೆ ಆರಾಮಡಿತೆ ಕುಲ್ದೆ. ಸೊ ಅವೇ ಒಲ್ಲರು ನಿಗುಲ್ ಪೂರ ನಿಗ್ಲೇನು ಮಾತಾಡ್ಲಕ್ಕೆ ಏನೊಂದುಲ್ಲೇರು ಮೇರ್ಲ ಮುಲ್ ರೆಡಿ ಫುಲ್ ನೀರು ಒಂದಟೆ ಬರ್ಪಾರಾ बघा मी डायरेक्ट पोदावल मी येतो लाईन लाईफ होती मका ಈರ್ನ ಚೇಂಜ್ ಮಾಡ್ಬಾರಾ? ಓಕೆ ಇಗ್ನೋರ್ ದ್ಯಾಟ್. ಹಾಂ ಒಂದು ಅವು ಪೂರ ತೂವರಲ್ಲಿ ಮೂಲ ಕ್ಯಾಮ್ರಾ ತಗೊಂಡು ಒಂದು ಚೇಂಜ್ ಮಲ್ಪರಂಡ ಪೋದು ಯಾನ್ ಆ್ಯಕ್ಚುಲಿ ಟಾಪ್ ಬೊಕ ಜೀನ್ಸ್ ಪಾಡ್ದೆ ಅವಳು ಪೋ ಚೇಂಜ್ ಮಲ್ಪಗ ಮುಲ್ತುರ್ದೆ ತೋಡಿ ಪಾಡನ್ ಪೋರೆ ಅಪ್ಪುಂಡು ಎಲ್ಲ ಯಾನ್ ನಿಗ್ಲೆ ಪಡೋದಿತ್ತೆ ಸ್ವಿಮ್ ಸೂಟದ ಬಗ್ಗೆ ಗೆತ್ತೋ ನೋಡು ನ್ಯಾಂದಲ್ಲ ಗೆತ್ತೋ ನೋ ಜಾಪರ ಹೆಂಗೆ ಪಾಡ್ದು ಅಭ್ಯಾಸ ಇಜ್ಜಿ ಯಾನೇನ ಮಲ್ತೆ ಮೇರ್ನ ಸೈಜ್ದ ನನ್ನ ಶರ್ಟ್ ಆರ್ಡರ್ ಮಲ್ಪಾಯೆ ಮೇರೆಗ್ಲ ಬೋರ್ಡ್ ಇತ್ತಂಡು ಅಲ್ಲಿ ಇಂಚಿತ್ತು ನನ್ನ ಒಂಜಿ ಬ್ಲೂ ಕಲರ್ದ ಮೆನ್ಸ್ ಬೊಕ್ಕ ಏನೊಂಜಿ ಲೆಗಿಂಗ್ ಇತ್ತು ನಾವು ಪಾಡುವೆ ಆಯ್ತಾ ಮಿತ್ತು ಮೇರ್ನ ಒಂದು ಶಾರ್ಟ್ಸ್ ಉಂಡು ಅವೇನು ಪಾಡುವೆ ನಮಗೆ ಒಡ್ರೆ ನೀರು ಕಂಫರ್ಟೇಬಲ್ ಇತ್ತು ಆಡತ್ತೆ. सब इंट्रोडक्शन दे दो अपना अपना. हेलो आई एम गोपाल. हेलो जयदीप. आदि. ये तो आप सब लोग जानते हो. मेरा नाम भागीरथ. और ये है अश्वति. मुगल पूरा ಎಂಕಲ್ನ ಬಿಲ್ಡಿಂಗ್ ದ ಬರಿ ಟೊಪ್ಪೋನು ಎಂಕಲು ಇನ್ನೀಗಲೇ ಪಂದಿತ್ತು ಎಂಕಲ್ ದಮ್ಮನು ಪೋಂದಿಲ್ಲ ಆನ್ ದಿ ವೇ ಪೋನಾಗ ತೂಕ ದಾದ ತಿಕ್ಕೊಳೊಂದು ಬೊಕ್ಕ ಇಜ್ಜೆ ನಾವು ಜರ್ತದೆ ನಿಗ್ಲೆ ತಿಕ್ಕುವ. ओके लेट्स गो. ओके आ गया अभी मैं वेट कर रही थी. कौन सीधे जाना कि राइट जाना देखो मार्क तो किया है. पुलिस ने बोलता है ये तो ले वाटर मार्क के पास कल इंसिडेंट आड़ा ही चला. हां फाइनली कैमरा वाटर पार्क बाहर घुस गए. ये ना रिसोर्ट पार्किंग के अंदर है क्या? आगे से आगे एक और गेट है. ತುಲೆ ಎಂಕುಲು ಅರ್ಧ ಗಂಟೆಡು ಮಿರಾಸೋಲ್ ವಾಟರ್ ಪಾರ್ಕ್ ರೀಚ್ ಆದಿತ್ತ ಮೊಗುಲ್ನೇ ರೆಸಾರ್ಟ್ಲು ಉಂಡು. ಮಿರಾಸೋಲ್ ರೆಸಾರ್ಟ್ ಪಂಡು ಅಂಚಿ ಸೈಡ್ ಉಂಡು ಭಾರಿ ಪಾಶ್ದ ರೆಸಾರ್ಟ್ ಮಾತ್ರ. ಬೊಕ್ಕ ದಮನ್ ಏರಿಯಾ ಒಂಜಿ ಟೂರಿಸ್ಟ್ ಪ್ಲೇಸ್ ಆದುಂಡು ನೆಟೆ ಬೀಚಸ್ ಬೊಕ್ಕ ಕೋಟೆ ಫೋರ್ಟ್ಸ್ ಅವು ಪೂರ ಉಂಡು ತೂಪಿನಲ್ಕ. ಸೊ ನೆಟೆ ಮಸ್ತ್ ಪಿದಾಡ್ದು ಪೂರ ಜನಕುಲು ಬತ್ತದು ಸ್ಟೇ ಮಲ್ತದು ತಿರ್ಗದು ಪೋಪೇರು ಉಂದೆಕ್ ಮಿನಿ ಗೋವಾ ಅಂದೆ ಪನ್ಪೇರು ದುಂಬು ಪೋರ್ಚುಗೀಸ್ ಜಗಳು ಪೂರ ಬತ್ತದು ನೆಟೆ ಪೂರ ಇತ್ತೇರು ಅಂಚಾದು ಪೂರ ಹಿಸ್ಟ್ರಿ ಉಂಡಾಯ್ತಾ ಎಂಕ್ ಗೊತ್ತು ಜಾನ್ ತೆರಿದ ನಿಗ್ಲೆಗ್ ಖಂಡಿತ ಇನ್ಫಾರ್ಮ್ ಮಲ್ಪೆ. ಇನ್ನು ವಾಟರ್ ಪಾರ್ಕ್ ಅತ್ತೆ ಎಂಕುಲು ಐತ ಬಗ್ಗೆ ಪಾತೆರ್ಗ ಎಂಕುಲು ಒಂಜಿ ಗಾಡಿಡ್ ಬೈದ ಬೊಕ್ಕ ಕುಡೊಂಜಿ ಗಾಡಿಡ್ ಕುಡಂತೆ ಜನ ಬತ್ತೇರು ಒಂದು ಮೇರ್ನನೆ ಫ್ರೆಂಡ್ಸ್ ಪೂರ ತುಲೆ ಇಂಚ ತೋಜುಂಡು ಲಾಯ್ಕೊಂಡು ಒಂದು ವರ ಎಕ್ಸ್ಪೀರಿಯನ್ಸ್ ಮಲ್ಪೋಡು ಆಪುಂಡು. ಎಂಕ್ ಆ್ಯಕ್ಚುಲಿ ನೀರು ಇಷ್ಟ ಆತು ಇವಾಗ ನ್ಯಾಪಲ ನೀರ್ದ ಇಂಚ ವಾಟರ್ ಪಾರ್ಕ್ ಪೂರ ಪೋತಿನಲ್ಲ ಆತು ಒಂದು ಫಸ್ಟ್ ಟೈಮ್ ಪೋಯ್ನಿ. ಒಂದಿತ್ತೆ ಟಿಕೆಟ್ ಗೆತ್ತೊಂಡ್ರೆ ಪೋಯರು ಮಿಸ್ಟರ್ ಶೆಟ್ಟಿ ಇಂಚ ಕೈ ಕಟ್ಟನ ಮಾತ್ರ ನಿಗ್ಲೆ ಉಲೈ ಪೋರೆ ಆಯ್ ಕಟ್ ಸೆಕ್ಯೂರಿಟಿದೈ ಬೊಕ್ಕಲೆ ಇಂಚ ಪೋಲಿ ಉಲೈ ಭಾರಿ ಎಕ್ಸೈಟೆಡ್ ಉಲ್ಲೇರು ಮಾತಲ್ಲ ಇತ್ತೆ ತೆಲ್ಲಿಕೆ ಮೋನೆ ಉಂಡಿತ್ತೆ ಪಿರಾ ಬರ್ನಾಗ ನಿಗ್ಲೆ ಬೇತೇನೆ ಮೋನೆ ತೋಜುಂಡು. ಒಂದು ಎಂಟ್ರೆನ್ಸ್ ವಾಟರ್ ಪಾರ್ಕ್ದ ನೆಟೆ ಕುಡಂಜಿ ವಿಷಯ ಪನ್ನಾಗ ದಾಲ ಹೆಚ್ಚು ಕಡಿಮೆ ಆಂಡ ನಮಕ್ ಜೀವಗ್ದಲ್ಲ ತೊಂದರೆ ಅಂಡ ನಮ್ಮನೆ ಜವಾಬ್ದಾರಿ ಒಂದು ನಮ್ಮ ನೆನಪದಿದ್ದು ನೆತ್ತ ಉಲೈ ಪೋಡು. ಆ್ಯಕ್ಚುಲಿ ಬೋರ್ಡ್ ಪಾಡ್ದಿರ ಅಲ್ಪ ಅಲ್ಪ ಅವೇ ನಮ್ಮ ತೂದು ಪೋಡು ರಿಸ್ಕ್ ಏನಲ್ಲ ಇತ್ತಂಡ ರಿಸ್ಕಿ ಇದಲ್ಲ ಆಂಡವು ನಮ್ಮನೆ ಈಗ ಜವಾಬ್ದಾರಿಗೆ. ಒಂದು ವಾಟರ್ ಪಾರ್ಕ್ದ ಕೆಲವು ಸ್ಲೈಡ್ಸ್ ಪೂರ ತುಲೆ ಫಸ್ಟ್ ಎಂಕುಲ್ ನೆಟೆ ಚೇಂಜ್ ಮಲ್ಪರೆ ಪೋಯ ಮೆನ್ಸ್ ಬೊಕ್ಕ ವಿಮೆನ್ಸ್ ನಂಗಲ ಬೇತೆ ಬೇತೆ ಇತ್ತಂಡು. ಸೊ ನೆಟೆ ಚೇಂಜ್ ಮಲ್ತದ್ದು ಬೊಕ್ಕ ಎಂಕ್ಲೆ ಉಲೈ ಪೋರೆ ನೆಟೆ ತಾರಕ್ ಮೆಹತಾದ ಉಲ್ಟಾ ಚಶ್ಮಾ ತಾರಕ್ ಮೆಹತಾಕ ಉಲ್ಟಾ ಚಶ್ಮಾ ಪನ್ಪೆನಂಜಿ ಶೋ ಉಂಡತೆ ಮಸ್ತ್ ಜನಕ್ಲೆ ಗೊತ್ತಿಪ್ಪು. ಐತ ಜೋ ಕ್ಯಾರೆಕ್ಟರ್ಸ್ ಉಲ್ಲೇರು ಅಗುಲು ಬತ್ತಿತ್ತಿರ್ಗೆ ಇಡೆ ಮೂಲ್ವಂತೆ ದಿನ ಸ್ಟೇ ಮಲ್ತದು ನೆಟೆ ಎಂಜಾಯ್ ಮಲ್ತು ಪೋತಿರ್ಗೆ ತುಲೆ ಅಗಲ್ನ ಪೂರ ಫೋಟೋಸ್ ಪೂರ ನೆಟೆ ಪಾಡ್ದೇರು ಜೇಠಾಲಾಲ್ ಪೋಪಟ್ಲಾಲ್ ಪೂರ ನೆಡೆ ನಿಗ್ಲೆ ಅಂಗಿ ಪೂರ ಅಲ್ಲಿ ಪೋದ್ ಗೆತ್ತೊನ್ ನನ್ನ ನೆಟ್ಟ ಪ್ರೈಸಸ್ ಪೂರ ಪಾಡ್ದೇರು ಪೋದ್ ಗೆತ್ತೊನೊಲಿ ಯಾನ್ ಇಲ್ಲರ್ದೆ ಪತ್ತೊಂಬೈದೆ ಅಂಚದು ತೂವರೆ ಇಂಚ ಇತ್ತನು ಚೂರು ಫನ್ನಿ ಟೈಪ್ ನಮಗ್ದೆ ಕಂಫರ್ಟೇಬಲ್ ಇತ್ತನ್ನ ಆಂಡತೆ. ವಾಟರ್ ಪಾರ್ಕ್ ಎಂಟರ್ ಮಲ್ತ ನೆಡೆ 8 ಜನ ಇತ್ತು ಜೇರು ಒಂದು ಸ್ಟಾರ್ಟಿಂಗ್ ಜೋ ತಿಕ್ಕುನ ಜೋ ಪೂಲ್ ಒಂದು ನೆಡೆ ಮಸ್ತ್ ಕಮ್ಮಿ ಜನ ಇತ್ತೇರು ನೆಟೆ ಪೂರ ವೇವ್ಸ್ ಪೂರ ಕ್ರಿಯೇಟ್ ಮಲ್ಪೇರು
ಅದ ಮಸ್ತ್ ಜನ ರಾಶಿ ಆಪೇರ್ ಮಸ್ತ್ ಗಮ್ಮತ್ DJ ಪೂರ ಪಾಡ್ದು ನಲ್ಪುನ ಪತ್ತುನ ಪೂರ ಉಂಡು ಒಂತೆ ಡೇಂಜರಸ್ಲ ಉಂಡು ಎದುರೆದುರು ಪೋಯಿನಾತ್ ಗುಂಡು ಇಪ್ಪುಂಡು ಇತ್ತದೊಲೆ DJ ಪೂರ ಪಾಡಿಯರು ಜನಕುಲು ಪೂರ ಒಟ್ಟುಗಾಯರು ನಲ್ತೊಂದು ಪತ್ತೊಂದುಲ್ಲೇರು ಜೋರ್ ವೇವ್ಸ್ ಕ್ರಿಯೇಟ್ ಆಪುಂಡು ಮಾತ್ರ ಜೋರು ಪನ್ನಂಗ ನಿಗ್ಲೆ ಪಂಡ್ರೆ ಸಾಧ್ಯ ಆ್ಯಕ್ಚುಲಿ ಮಸ್ತ್ ಎಂಕ್ತೋ ಯಾನ್ ಅಲ್ಪ ಕೋಂಟು ಮುಟ್ಟ ಪೋಯೆ ಬೊಕೆ ಯಾನ್ ಪಿರಾ ಬತ್ತೆ ಆ್ಯಕ್ಚುಲಿ ಎಂಕ್ ಆಯ್ಜಿ ಅಲ್ಪ ಗುಂಡಿಲ್ಲ ಉಂಡು ಮೊಗುಲ್ ಪೂರ ಪೋವಂದಿತ್ತೇರು ಆಂಜೋಕುಲ್ ಪೂರ ಪೊಂಜೋಕುಲ್ಲ ಜಾಸ್ತಿ ಜನ ಇತ್ತಿಜ್ಜರು ನೆಟ್ ಯಾನೈಕೆ ಪಿದೆ ಬತ್ತದ ಬೊಕ್ಕ ರೆಕಾರ್ಡಿಂಗ್ ಪೂರ ಚಾಲು ಮಲ್ತೆ ಮೊಗುಲ್ ಪೂರ ನಲ್ತೊಂದುಲ್ಲೇರು DJಗೆ ಕಿನ್ಯ ಜೋಕ್ಲೆ ಪೂರ ಮಸ್ತ್ ರಿಸ್ಕಿ ನೆಟೆ ಪೂರ ಪತ್ತೊಂದು ಬರ್ರೆಲ್ಲ ಬಲ್ಲಿ ತವಣ ಕಾರ್ ಎಕ್ಕುಜಿ ಕಾರ್ ಜಾರುಂಡು ಲಡೀಟ್ ಒಂತೆ ಎತ್ತು ತಗ್ಗುಂಡು ಉಲಾಯ್ಡು ತೋ ಒಂದು ಎಂಕ ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಅಂಚಾದ ಓಕೆ ಫೈನ್ ನಾನು ಮ್ಯಾನೇಜ್ ಮಲ್ತೊಂಡೆ ತೊಲೆ DJಗೆ ಗಮ್ಮತ್ ಮಲ್ತೊಂದುಲ್ಲೇರು ಸಾಂಗು ಪೂರ ನಲ್ತೊಂದುಲ್ಲೇರು ಅದರ ಗಮ್ಮತ್ ಮಲ್ಪೋಡು ಒಂದು ಇಂಚ ಪೂರ ಎಕ್ಸ್ಪೀರಿಯನ್ಸ್ ಬಿಡ್ರೆ ಅಲ್ಲಿ ಅಂಚಾದಕ್ಕೆ ಪೂರಲ್ಲ ಹೊರಾನೆ ಮಲ್ಪೋಡು ಒಂದೊಂದೇ ಕಿನಿಗಿನ ಸ್ಟೆಪ್ಸ್ಗೆ ತಂದು ಪೋಡು ಯಾನ್ ಲಂಚನೆ ಮಲ್ತೆ ಸುರು ಪೋಡ್ಗ್ಯಾಣೆ ಇಂಕ್ ಬೊಕ್ಕ ಯಾನು ಒಂತೆಂತ ಎದುರು ಪೋದು ಎಕ್ಸ್ಪ್ಲೋರ್ ಮಲ್ತೆ ತುಯ್ಯ ದಾದ ಏನ ಕತೆ ಬಂದು ಗೊತ್ತಾಣ ಅಂಚದ ಹಿಂಗೆ ಐಡಿಯಾ ತಿಕ್ಕೊಂಡು ಅಂಚದ ನಿಗ್ಲಿಗೆ ಯಾನು ಪನೋಲಿ ಏನಡ ಸಜೆಷನ್ಸ್ ಕೆಂಡೆಡ್ ಯಾನೋ ಪನೋಲಿ ಓಕೆ ಯಾನು ವಾಟರ್ ಸ್ಲೈಡ್ಸ್ಗೆ ಐಕ್ಲ ಬೋದಿತ್ತೆ ಅವು ಮಿತ್ತಡ್ದು ಟ್ಯೂಬ್ಡ್ದು ಇಂಚ ಬರ್ಪೇರತ್ತೆ ತಿರ್ತು ಐಕ್ಲ ಜಾರೊಂದು ಐಕ್ಲ ಬೋದಿತ್ತೆ ಯಾನು ಇಲ್ಲ ಮೇರೆ ಇಂಕ್ ಅನ್ನೇ ಮಲ್ಪರೆ ಟ್ರೈ ಮಲ್ತೇರು ಒಂತೆಂದ ಚಪ್ಪೆ ಆಣಿತ್ತೆ ವೇವ್ಸ್ಲ ಪೂರ ಕಮ್ಮಿ ಮಲ್ತಿರುತ್ತೆ ಐಕೇತ ಲಿಮಿಟ್ ಉಂಡು ಈತ ಜನ ಒಟ್ಟುಗಾಂಡ ವೇವ್ಸ್ ಕ್ರಿಯೇಟ್ ಮಲ್ಪೇರು ವೇವ್ ಬಂಡ ಅಲೆ ಅವು ಆಟೋಮೆಟಿಕ್ ಅವುಲು ಕ್ರಿಯೇಟ್ ಮಲ್ಪುನು ಅದಾಗ ಅವು ಎಂಚ ಆಪುಂಡು ಪಂಡ ನಿಗುಲು ಕಡಲಡು ಉಳ್ಳಡಂದು ಫೀಲ್ ಆಪುಂಡು ಒಂದು ತುಲೆ ವಾಟರ್ ಸ್ಲೈಡ್ಸ್ ಪೂರ ಮಸ್ತ್ ಎಪ್ಪರೊಡ್ದು ಪೂರ ಉಂಡು ಅಲ್ಪ ಜಾಯಿಂಟ್ ಆದ ಮಿತ್ತಡ್ದು ತಿರ್ತು ಮುಟ ಮಿತ್ತು ತುನ ತಾರೆ ತಿರ್ಗುಂಡು ಹೊರ ತಿರ್ತು ತುನ ಇಂಚಿ ಸೈಡ್ ನಾರ್ಮಲ್ ಏರ್ಲ ಬರೋಲಿ ಜೋಕುಲು ಈಜನ ಪ್ರಾಯತಿನಗುಲು ಈಜನ ಕಪಲ್ಸ್ನಗುಲು ಎರೆಗೊಂತೆ ಲೈಟ್ ಹಾರ್ಟೆಡ್ ಉಲ್ಲೇರು ಅಗುಲು ಗೊಬ್ಬೊಲಿ ನೆಟೆ ತಪ್ಪಣ ಒಂದು ಜಾಸ್ತಿ ಗುಂಡಿಲ ಇಜ್ಜಿ ಬೊಕ್ಕ ಇಡೆ ತೂವರೆ ಪೂರ ಅಟ್ರಾಕ್ಟಿವ್ ಪೂರ ಉಂಡು ಗೊಬ್ಬು ನಲ್ಕ ಪೂರ ತೋ ನೆಟೆ ಒಂಚೂರು ಎಂಕುಲು ಟೈಮ್ ಸ್ಪೆಂಡ್ ಮಲ್ತ ಜಾರ್ ಬಂಡಿ ಅವು ಉಂಡು ಪೂರ ತುಲೆ ಇಂಚ ಉಂಡು ನೆಟೆ ಪೂರ ಫೋಟೋಸ್ ಕ್ಲಿಕ್ ಮಲ್ಪರೆ ಎಡ್ಡೆ ಸ್ಪಾಟ್ ಆ್ಯಕ್ಚುಲಿ ಎಂಕುಲು ಕೆಲವು ವೀಡಿಯೋಸ್ಲ ಮಲ್ತ ಎಂಕುಲು ಸ್ಲೈಡ್ಸ್ಗೆ ಪೂರ ಪೋತ ಬಟ್ ಎಂಕ್ಲಿಗೆ ರೆಕಾರ್ಡ್ ಮಲ್ಪರೆ ಆಯ್ಜಿ ದಾಯಪಣ್ಣಗ ಇಟ್ಟು ಬ್ಯಾಲೆನ್ಸ್ ತಪ್ಪುಂಡು ನಮಕ್ ರಡ್ಡು ಕೈಟ್ಲ ಅವೇನು ಪತ್ತೋಡು ಆಪುಂಡು ಗಟ್ಟಿಡೆ ಅಂಚದು ಕ್ಯಾಮರಾ ಪೂರ ಪತ್ತೊಪ್ಪೊಪ್ಪಿನ ಅವಳು ಕ್ಯಾಮರಾ ರಟ್ಟುನ ಪೂರ ಬೇರೆ ಬೊರ್ಚಿ ಪಂದು ಎಂಕುಲು ಫೋನ್ ಪತ್ತೊಂಪೋತು ಜವಲಾಯ್ಡ್ ಅಂಚದ ಪೂರ ರೆಕಾರ್ಡ್ ಮಲ್ಪರೆ ಆಯ್ಜಿ ನಿಗುಲ್ ದಾಯಪಣ್ಣಗ ಎನ್ನರು ಒಂದು ಪೂರ ಓಂಡು ಮಗುಲು ಟ್ಯೂಬ್ ಪೋತಿನ ಪೂರ ಇಜ್ಜಿ ತೋಜೊಂದು ಇಜ್ಜಿಂದು ಅವು ಎಂಕ್ಲೆಗ್ ಎರೆಗ್ಲಾತೆ ರೆಕಾರ್ಡ್ ಮಲ್ಪರೆ ಆಪುಜಿ ಗೋಪ್ರೋ ಇತ್ತಿನಗ್ಲೆ ಗಂಡ ಆವು ಇಂಚ ಅಗುಲು ಕಟ್ಟೊಂದು ಪೋಲಿ ಬಟ್ ಎಂಕ್ಲೆಗ್ ಸಾಧ್ಯ ಇಜ್ಜವ ಮಲ್ಪರೆ ಒಂದೇಕ್ ಲೇಜಿ ರಿವರ್ ಅಂದು ಪನ್ಪೇರು ಒಂದು ರಿವರ್ ಉಂಡತೆ ವಾಟರ್ ಪಾರ್ಕ್ದ ಸುತ್ತ ಇಂಚ ಜಾಯಿಂಟ್ ಆತಂಡ್ರು ಸರ್ಕಲ್ ಶೇಪ್ಡ್ ಉಂಡು ತೋ ಮಸ್ತ್ ಜನ ಇಂಚ ಚಿಲ್ ಮಲ್ಪೇರು ಅವು ಇಂಚ ತೇಲು ನಲ್ಕ ಒಂಜಿ ಉಂಡು ಈನನ ಉಂಡು ಆ್ಯಕ್ಚುಲಿ ಅವು ರಬ್ಬರ್ದಲ್ಕ ಈನನ ತುಲೆ ಅವು ತೋಜುನೆ ಬ್ಲೂ ಕಲರ್ದ ಐಟ್ ಅಗುಲ್ ಜೊತೆ ಒಂದು ಇಂಚ ಚಿಲ್ ಮಲ್ಪೇರು ಕೆಲ ಜನಕ್ಕಳು ಸುತ್ತ ರೌಂಡ್ ಆದು ಒಂಜಿ ರೌಂಡ್ ಬರ್ಪೇರು ಎಂಕುಲ್ಲ ಟ್ರೈ ಮಲ್ತಾವು ಯಾ ಮುಲ್ಪ ಅಂತ ಸ್ವಿಮ್ಮಿಂಗ್ ಎನ್ನ ಸ್ಕಿಲ್ಸ್ ಮೂಲ ಅಪ್ಲೈ ಆಲ್ತಂದಲ್ಲೇ ಆತೆ ಎನ್ನ ಇತ್ತಿನ ಸ್ಕಿಲ್ ಮುಲ್ಪ ಕೊಡಂಜಿ ಅಡ್ವೆಂಚರಸ್ ದಾದನ ಟ್ರೈ ಮಲ್ಪರೆ ಪೋಯ ಎಂಕೊಲು ತಿರ್ತುಲ್ನ ಆಗಿದ್ದು ಇಂಚ ಮಲ್ಪರೆ ಬಲ್ಲಿ ಎಂಕ ಆ್ಯಕ್ಚುಲಿ ಕಾರ್ ಬೇನೆ ಅವು ಉಂಡತೆ ಜಾಸ್ತಿ ಗುಂಡಿತ್ತು ಜೊತೆ ಅಂಚದಿಂಚ ಸ್ಟ್ರೇಟ್ ಲಾಗಿಂಡ ಕಾರ್ಗೆ ಪೆಟ್ಟು ಒಂದು ಲಂಚ್ ಕೂಪನ್ ಒಂದೇನು ಪತ್ತೊಂಪೊಂಡ ಮಾತ್ರ ನಿಗ್ಲೆ ಉಲ ಎಂಟ್ರಿ ಒಣಸ್ ಮಲ್ಪರೆ ಪೋನಾಗ ಹೆಂಗೊಳಿತು ಒಣಸ್ ಮಲ್ಪರೆ ಬೈದ ಜೋರ್ ಬಡಾತಡು ಒಂಜಿ ಐವ ಅಂಡ್ ಎಂಕುಲು ಒಣಸ್ ಮಲ್ದಚ ನೀರುಡು ಮುರ್ಕುದು ಹಾಲತ್ ಖರಾಬ್ ಮಾತ್ರ ಗಮ್ಮತ್ತಾಂಡು ಒನ್ಸ್ ಇನ್ ಅ ಲೈಫ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಇದಾಗ ಎಂಚ ಅಂಡಿಯೇ ನನ್ನ ಗೊಬ್ಬರ ಬಾಕಿ ಉಂಡತ ನನ್ನ ಆತಜಿ ಗೊಬ್ಬುದು ಪೂರ 2 ಗಂಟೆಗೂ ಕೂಡ ಉಂಡದ ಇತ್ತೆ ಒಣಸ್ ಮಲ್ಪ ಇತ್ತೆ ಒಣಸ್ ಮಲ್ಪ 2 ಗಂಟೆ ಆಪುಂಡದ ಗದಗ
2 hours ಕೂಡ ಉಂಟು. ओके ये कहाँ गए किचन में अरे हाँ आगे से आगे से किचन में घुस रहे हैं ये लोग ये हमने शॉर्टकट ढूंढना था बट विच इज नॉट लीगल सो अभी हम वहाँ से जा रहे हैं. चलो अभी क्या हो गया इधर रहेगा भैया. ना हो तो जाओ Mama तीन ओए उधर चलते हैं वहाँ पे भी है सिस्टम. फिसलता है आगे यहाँ पे नहीं सुनते. हमारे यहाँ पे चलेगा ना. चलेगा कितना बाउल कितना लेना है एक आड़ो वो बिंदु लगे मीना वाला है क्या? एक सेकंड. ನೆಟೆ ಕುಲ್ಲು ಇಲ್ಲಿ ತೋಜುಂಡು ಜನ ಎಲ್ಲ ತೋಜುಜಿ ಮಿಸ್ಟರ್ ಶೆಟ್ಟಿ ಒಲಿ ಎದುರು ಪೋಯರು ಬಲಸಂ ಜನ ಬುಡ್ದು ಕೂಲೆಗೆ ಅದೇ ಶೀತದ ಕಾರ್ ಹಚ್ಚಿಂಡು ಕೂಲೆಗೆ ರೂಪಾಯಿ ಪಾಡದ ಉಪ್ಪುಡಿಯರ ನಾಯಿದ ಕಾರ್ ಹಚ್ಚಿ ತರ್ಕೊಂಡು ಕೂಲೆಗೆ ತೋಜುಂಡೆ ನಾಯಿ ಕಾರ್ ಇತ್ತು ಅನ್ಕೊಂಡು ಚುಚ್ಚು ಸ್ಯಾಲಡ್ ಗೆತ್ತಣ್ಣು ತಿಂಪಿನಿ ಇರಲಿ ಜೀ ಗೆತ್ತಣ್ಣು ನೀವು ಇಳಿಬಾರ್ದು ಇರ್ಕೋಲಿ ಆನೆ ಕನಸು ಹಪ್ಪಳ ಬಚ್ಚಿ ಒಂಜಿಗೆ ತಗೊಂಡು ಬೇಜಾರು ಹಾಪಿನಿಗೆ ಮತ್ತೆ ಬಾಜಿ ಮೇಡಮ್ ಸಾಸ್ ಎಲ್ಲ ಪಾಡು वो दाल के लिए था बाउल. भूख लग रहा है ना कुछ पता ही नहीं चल रहा हमको लियो एक मिनट. वाह केसरी बाता कैसी बात. ಇಷ್ಟ ನಾನು ಕುಡೋದಿತ್ತು ಮಾತು ತುಲೆಲ್ಲ ಖಾಲಿ ರೆಡಿ ಉಂಟು वेरी गुड. अरे वो नहीं मेरे ಮಾತಿರೋದು ತುಂಬ ಎಂಕ್ಲೆ ಬುಡ್ತು ಪತ್ತದಲ್ಲಿ ಇದೇನು ಪ್ಲೇಟ್ ತುಕ ಜೋರ್ಲೇರ್ ಮಸ್ತ್ ಜೋರ್ಲೇರ್ ಯಾರು ದೊಬ್ಬುಡು ಅಂತಂದೆ ತರೆ ನುಂಗಡ್ ಬಂದು ಹೋಗ ಅಂಗಿ ಪೂರ ಚಂಡಿ ಉಂಡು ಅಂಗಿಲ್ಲ ನುಂಗಡ್ ಬಂದು ಮೂಲ್ ಬಲ್ಲೆ ಮೂಲ್ ನುಂಗಲ್ಲ ದೊಂಬುಡು ಸಾಕಾಂಡಿ ಮಸ್ತ್ ಅವ್ಳು ಆ್ಯಕ್ಚುಲಿ ಸಾಂಗ್ಸ್ ಪೂರ ಉಂಡು ಸೊ ಕಾಪಿರೈಟ್ ಬರ್ಪುಂಡು ಐಕೆ ನಾನು ಪಾತಿರ್ದು ಜವಳು ಪೂರ ಯಾನೈಕ್ ವಾಯ್ಸ್ ಓವರ್ ಕೊರಿಯೇ ತೋಜುಂಡು ಕೊರ್ಪೆ ಪ್ಲ್ಯಾನ್ ಮಲ್ಪೆ ಯಾ ಸೆಲ್ಫಿ ले रहे क्या एक्साइटिंग नहीं हो रहा खाना बनाने के बाद फुल डल हो मतलब सोने का मन कर रहा है ये फ्लाइट की वजह से वाले बोलो नहीं तुला ಒಂದು ಪೂರ ಟ್ಯೂಬ್ಸ್ ತುಲೆ ಮಿತ್ತು ಅವು ಮಿತ್ತು ಜಾರೊಂದು ಬರ್ಪೇರತ್ತೆ ಜನಕುಲು ಒಂದೇನು ಟ್ಯೂಬನ್ ಪಿಡಾಗುಲು ಮಿತ್ತು ಕಡಬುಡ್ನು ಅಡೆ ಮುಟ್ಟ ನಡತೊಂದು ಪೋಡಾಪುಂಡು ನಮಕ್ ಸ್ಟೆಪ್ಸ್ ತುಲೆ ಅವು ಮಾತು ಎಪ್ಪರಡು ಉಂಡು ಅಲ್ಪ
ಭಾರಿ ಡೇಂಜರಸ್. ಎಂಗಳು ಟ್ರೈ ಮಲ್ತ ಮಾತ್ರ ಪೋಯಿ ನೆಡ್ಬೇಕ ಟ್ರೈ ಮಲ್ತಿಜಡೆ ಎಂಚಾತಿ ಅಲ್ಲೇ ಇಂಚ ಪುರ ರೌಂಡ್ ರೌಂಡ್ ಅದು ಬರ್ಪಿನ ಲಾಸ್ಟಿಗೆ ಇಡೆಗೆ ತಿರ್ತ. Hi. ऐसे लो flying खींची करो. ಶಾನು Yeah. ಯಾವ ಸರಿ ಕೋಡ फ्रंट कैमरा अच्छा फ्रंट कैमरा लगा ओके चलो तो ಕೆಲವು ಟಿ ವಿಡ್ ಪೂರ ಇಂಚ ಟ್ರೈ ಮಲ್ಪರತ್ತೆ ಸೈಡ್ ಇಂಚ ಬೂರುನ ನೀರಿಗೆ ಅವು ಮೇರ್ ಮಿಸ್ಟರ್ ಶೆಟ್ಟಿ ಟ್ರೈ ಮಲ್ಪರೆ ಪೋಯರು ಅವು ಮಾತ್ರ ಫೇಲ್ ಆಂಡು ಯಾನ್ಲ ಟ್ರೈ ಮಲ್ಪರೆ ಪೋಯ ಆಪುಜಿ ಮಸ್ತ್ ಬಂಗೊಂಡು ఒక ನೀರ್ಲ ಜಾಸ್ತಿ ಗುಂಡಿ ಇಜ್ಜತೆ ಅಂಚದ್ ಪೋಡ್ಗೆ ಆಪೋನು ಮನಸ್ಸು ರಂಜಿ ಇಪ್ಪುಣತ್ತ ಅದು ನೆಲಕ್ಕೆ ಪೋದು ನಮ್ಮ ತಾಗುಣದ ಆದನ ಒಂದು ಅಂಚ ಫೀಲಿಂಗ್ ಉಪ್ಪುಂಡು. अभी चालू कर दिया सादा. ಒಂದು ತುಲೆ ನಿಗ್ಲೆ ಪಂಡೆತ್ತತೆ ಅನು ಲೇಜಿ ರಿವರ್ ಪಂದು ಇಂಚ ಜೊತೋಂದು ಒಂದು ಹರಿಯೊಂದಿಪ್ಪು ನೀರು ಸುತ್ತ ಬರೋಂದಿತ್ತು ನಾಣಿ ಇಂಚನೆ ರೌಂಡ್ ಅದು ಒಂದುಂಡು ಮೇರೆಗ್ ಲೋಕನೇ ಜಿ ಮೇರೆ ಓ ವಾ ಲೋಕಡು ಉಲ್ಲೆರದ ಅನ್ನ ಪೂರಗುಲು ಎಂಜಾಯ್ ಮಲ್ತಂದುಲ್ಲೇರು ಯಾನ್ ನಾಡ್ನಾಗ ಮೇರಲೆ ಈ ಉಂದೆತ್ತ ಮಿತ್ತು ಜೊತೊಂದು ಒಡೆಗ ಪೋಂದುಲ್ಲೇರು ಯಾಲಂಚೋರು ಮೇರೆಗೆ ಡಿಸ್ಟರ್ಬ್ ಮಲ್ಗ ಒಂದು ನೀರು ಜತ್ತೆ ಮೇರೆ ನೆಟ್ಟರು ಲಕ್ಕಾಗ ಒಂದು తిరిగాడా చాలు ಏನಯ್ಯ ನಾಲೈನ್ ಟೈಪ್ಸ್ ದ ಸ್ಲೈಡ್ಸ್ ಉಂಡು ಟ್ಯೂಬ್ ಉಡ್ಕುಲು ಒಂದು ಪೋಪಿನ 2 ಜನ ಕುಲ್ಲೊಲಿ ಒಂಜಿ ಟ್ಯೂಬುಡು 4 ಜನ ಕುಲ್ಲೊಲಿ ಅಂಚ ಬೇತೆ ಬೇತೆ ಟೈಪ್ಸ್ ತೊಂಡು ಎಂಕುಲು ಪೂರಲ ಟ್ರೈ ಮಲ್ತ ಬಟ್ ಓರ ತಿರ್ತು ಜಾರೊಂದು ಬತ್ತಿನ ಬಕ್ಕೊಂಡದೆ ಕೂಡ ಮಿತ್ತು ಮುಟ ಸ್ಟೆಪ್ಸ್ ನಡ್ತುಂದು ಪೋಡಾಪುನ ಒಂಜಿ ಸಾಕು ಆಪುಂಡು ಆತೆ ఒక ಮಸ್ತ್ ಗಮ್ಮತ್ ಆಪುಂಡು ಎನ್ನ ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಯಾ ಮಸ್ತ್ ಎಂಜಾಯ್ ಮಲ್ತೆ ನೆಕ್ಸ್ಟ್ ಟೈಮ್ ಪೋಪೆ ಖಂಡಿತ ಪೋಪೆ ಸೇಫ್ ಇತ್ತಂಡ ಖಂಡಿತ ಟ್ರೈ ಮಲ್ಪೆನು ಮೇರೆ ತುಲೆ ಮೇರೆ ದಾದಾ ಒಂದೊಂದೇ ಗೊತ್ತು ಜಿಪಿ ದೈಡ್ ಗಮ್ಮತ್ತುಡು ಉಳ್ಳೇರು. ಬೆಸ್ಟ್ ಪಾರ್ಟ್ ಒನ್ನಾಗ ಒಂದು ಎಂಕುಲು ಅಂಡರ್ ವಾಟರ್ ಶೂಟ್ಸ್ ಮಲ್ತ ಎಂಕುಲು ಮಸ್ತ್ ಗಮ್ಮತ್ ಆಂಡ್ ಆ್ಯಕ್ಚುಲಿ ಒಂದು ನಾನು ಫಸ್ಟ್ ಟೈಮ್ ಟ್ರೈ ಮಲ್ತೀನಿ ಮಸ್ತ್ ಜನ ಮಾಲ್ಡೀವ್ಸ್ ಜನ ಅಂಚಿ ಶ್ರೀಲಂಕಾ ಹೋದ್ ಪೂರ ಟ್ರೈ ಮಲ್ಪೇರಿ ಎಂಕುಲು
ಮೂಲೆ ಮಲ್ತ ಗುಜರಾತ್ ಇರ್ತದೆ ಯಾನ್ ದಮನ್ ಒಂದೇನು ಟ್ರೈ ಮಲ್ತೆ ವಾಟರ್ ಪಾರ್ಕ್ ಹಿಂಗೆ ಮಸ್ತ್ ಖುಷಿ ಆವೊಂದುಂಡು ಮಸ್ತ್ ಸರ್ತಿ ತೊಗೊಂಡಿತ್ತೆ ಜನಗಳು ಪೂರ ಇಂಚ ಪೂರ ಅಂಡರ್ ವಾಟರ್ ಶೂಟ್ಸ್ ಪೂರ ಮಲ್ಪನ ತುಲು ಎಂಕುಲ್ಲ ಮಲ್ತ ಎಂಚ ಆತಂಡು बस आज रात के लिए हाथ फास्ट पड़ेंगे मस्त वाला आ रहा है रेडी लगा भैया पैर फोल्ड करते तो नहीं लगता ना जो किया था मैंने थोड़ा थोड़ा कहा था मैंने के लिए रहेगा बस और कुछ नहीं पैर पैर फोल्ड करके ओए लगा अलाइव ये जिंदा है लगा कूद दिया भाभी वीडियो बंद मत करना मैं कूदूंगी अभी हाँ मैं ऐसे रुको अभी बंद मत करना इसमें भाभी पॉज नहीं होता ಅವಳು ತುಲು ಎದುರು ಒಂಜಿ ಪೋನ್ ಉಂಡತೆ ಯೆಲ್ಲೋ ಕಲರ್ದ ಅವು ಟಾಯ್ ಟ್ರೈನ್ ಆ್ಯಕ್ಚುಲಿ ಇಂಕ್ಲು ಮಿಸ್ ಮಲ್ತ ಎಂಗಳು ವಾಟರ್ ಪಾರ್ಕ್ದ ಒಳ್ಳೆಡೆ ಇತ್ತ ತಂಚದ ನೆತ್ತ ಮಂಡ್ಯಡ್ ಎತ್ತಜಿ ಸ್ಟಾರ್ಟಿಂಗ್ ಪಾತಿರೊಂದಿತ್ತ ಪೋಡ್ ಬಂದು ಬೊಕ್ಕ ನೆನಪೇಜಿ ಬೊಕ್ಕ ಐತೆ ಎಂಗಳು ಇಲ್ಲ ಪೋಂದಿಲ್ಲ ಪೀರ ಆಜಿ ಗಂಟೆ ಆದಿತ್ತಂಡು ಬೊಕ್ಕ ವಾಟರ್ ಪಾರ್ಕ್ಲ ಪೂರ ಬಂದ್ ಆದಿತ್ತಂಡು ನೀದು ಪತ್ತದ ಅಲ್ತಿರ್ದೆ ಪೂರ ಡ್ರೆಸ್ ಚೇಂಜ್ ಮಲ್ತದೆ ಎಂಕುಲು ಪಿದಾಡ್ನಿ ನೆಟೆ ದಮನಡು ಮಸ್ತ್ ಪೂರ ರೆಸಾರ್ಟ್ಸ್ ಬೊಕ್ಕ ನೆಟೆ ತುಲೆ ಶಾಪಿಂಗ್ ಮಲ್ಪರೆ ಪೂರ ಇಂಚ ಪೂರ ಉಂಡು ಮಿನಿ ಗೋವಾ ಅಂದೆ ಪನೊಲಿ ಅನಿಗ್ಲೆ ಪಂದಿತ್ತೆ ಸ್ಟಾರ್ಟಿಂಗಡು ಮಸ್ತ್ ಟೂರಿಸ್ಟ್ನಗಳು ಫಾರಿನರ್ಸ್ನಗಳು ಪೂರ ಇರ್ಪೇರು ಎಡ್ಡೆ ಹೋಟೆಲ್ಸ್ ಉಂಡು ಉಂದುಲು ಒಂಜಿ ಬಾರಿ ಎಡ್ಡೆಂದಿನ ಹೋಟೆಲ್ ನೆಡೆ ಟೂರಿಸ್ಟ್ನಗಳು ಉಲ್ಲೇರೆ ಖಂಡಿತ ಉಲಾಯ್ಡ್ ದಮನ್ ಬೀಚ್ ಪೂರ ಎಂಜಾಯ್ ಮಲ್ಪರೆ ಬೊಕ್ಕಾಗಳು ಬರ್ಪೇರು ಸನ್ಸೆಟ್ ಪೂರ ತೂವರೆ ಸನ್ರೈಸ್ ತೂವರೆ ಸೊ ಒಂದೊಂಜಿ ಎಡ್ಡೆ ಪ್ಲೇಸ್ ಅಂತ ಪನೊಲಿ ಯಾನ್ ಜಾಸ್ತಿ ಎಕ್ಸ್ಪ್ಲೋರ್ ಮಲ್ದಿಜಿ ದಮನನು ನನಲ್ಲ ಮಸ್ತ್ ನೆಟೆ ಪೂರ ತೂವರೆ ಬಾಕಿ ಉಂಡು ಅವು ಬೀಚ್ ಅಂಚಿ ಸೈಡ್ ಉಂಡತೆ ಬೀಚ್ ಉಂಡು ಎಡ ಜೋಕುಲ್ನವರ ಗೊಬ್ಬುನ ಉಂಡು ಎಂಟರ್ಟೈನ್ಮೆಂಟ್ ದಮನ್ ಈಸ್ ದ ಬೆಸ್ಟ್ ಪ್ಲೇಸ್ ಇಂದೆ ಪನ್ಪೆ ಸೀ ಫುಡ್ಸ್ ಪೂರ ಉಂಡು ಒಂದೊಂಜಿ ರೆಸಾರ್ಟ್ ತುಲೆ ಏತ್ ಪಾಶ್ ಉಂಡತೆ ಕಾಸ್ಟ್ಲಿ ಇಲ್ಲ ಉಲಾಯ್ಡ್ ಬೊಕ್ಕ ನೆಟೆ ಮಾತ್ರ ಗಂಗಸರ ತಿಕ್ಕುನು ಇಂಕಲ್ ಅಂಚಿ ಬಿಲಾಡ್ದಂಚಿ ಪೂರ ತಿಕ್ಕುಜಿ ಬೊಕ್ಕ ಎಂಟ್ರಿ ಲೇಜ್ ಅಲ್ಪ ಆನ್ ದಿ ವೇ ಬರ್ನ ಇಂಕುಲು ಜ್ಯೂಸ್ ಪರ್ಕಂದಿನ್ಯ ಬೊಕ್ಕ ನೆಟೆ ಉಂತಾಯ ಒಂದುಲೆ ನೆಟೆ ಒಂಜಿ ಯುನೀಕ್ ಟೈಪ್ದ ಜ್ಯೂಸ್ ಸರ್ವ್ ಮಲ್ಪೆರಗೋಲ್ ಇಂಚ ಫ್ರೂಟ್ದಲ್ಲೇ ಪಾಡ್ದು ಕೊರ್ಪೇನು ನೆಕ್ ಸಕ್ಕರೆ ಪೇರು ಪುರದಾಲ ಎಕ್ಸ್ಟ್ರಾ ಆ್ಯಡ್ ಮಲ್ಪುಚೇರು ಖಾಲಿ ನೆತ್ತ ಜೊ ಪಲ್ಪ್ ಉಂಡತೆ ಅವೇನೇ ಮಿಕ್ಸ್ಡ್ ಗ್ರೈಂಡ್ ಮಲ್ತದು ಐತು ಉಲಾಯ್ಡ್ ಪಾಡ್ ಕೊರ್ಪೇರು ವೆರೈಟಿದ ಉಂಡು ನಿಗ್ಲೇ ಬೋಡಂಡ ಗ್ಲಾಸ್ ಇಡ್ಲ ಕೊರ್ಪೇರು ಐತ ಒಂಚೂರು ಕಮ್ಮಿ ರೇಟ್ ಬಟ್ ಫ್ರೂಟ್ದಲ್ಲೇ ಪಾಡ್ದು ಕೊರ್ನೆಗೆ ಒಂಚೂರು ಜಾಸ್ತಿ ರೇಟ್ ಉಂಡು ನಡೆ ಕುಲ್ಲರೆ ಜಾಗಲುಂಡು ಒಂದಿಂಗ್ಲೆ ಖುಷಿ ಅನ್ತೋದು ಫಸ್ಟ್ ಟೈಮ್ ಏನನ್ನ ತೂಯಿನಿ ಫ್ರೂಟ್ ಕೇಕ್ ಪಂದು ತೂತಾರೆ ಒಂದೇ ಒಂದು ಫ್ರೂಟ್ ಕೇಕೆ ಫ್ರೂಟ್ದನೇ ಮಲ್ಪುನ್ಗೆ ಒಂದೇನು ತೋ ಒಂದು ಬೊಕ್ಕ ಎಂಕುಲು ಒಣಸ್ ಮಲ್ಪರಂಜಿ ಹೋಟೆಲ್ ಉಂತಾಯ ಇನಿಕ್ ಈತೆ ಎಂಕುಲು ಬೊಕ್ಕ ಜಾಸ್ತಿ ಶೂಟ್ ಮಲ್ಪರ ಆಜಿ ಪಣ್ಣಾಗ ಎಂಕುಲಿಗೆ ಸಾಕಾದಿತ್ತಂಡು ತೋ ಇನ್ನಿತ ವ್ಲಾಗ್ ಉಂಡಿಗುಲು ಎಂಜಾಯ್ ಮಲ್ತಾರ ಪಂದು ಎನ್ನುವೆ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ನಿಗಲೆ ಖುಷಿ ಅಣ್ಣ ತಿಕ್ಕಗ ಬೇಗನೆ ಓಕೆ ಬಾಯ್ ಟೇಕ್ ಕೇರ್ ಸಿ ಯು ಮಾತಿರ್ಲಾ.